ಯಾನು ಈ ದೇಶದ ಯೋಧೆ. ಎನ್ನ ದಿನ ಏಪ ಬರ್ಪ ಬಂದ್ರೆ ಒಂಜಿ ವೇಳೆ ಕರ್ತವ್ಯ ಎನ್ನ ಪ್ರಾಣವಿನಿ ಪೋಣುಂದಂಡ ಎಂಕೈತೆ ಖುಷಿ ಉಂಟು. ದಯಬಲ್ಲೆ ಯಾನು ಸೈತ ನಡ ಎನ್ನ ದೇಶಕ್ಕೆ ಕೂಡ ಎನ್ನ ಜನಕುಲೆಗೆ ಈ ಪುಣ್ಯ ಭೂಮಿದ ರಕ್ಷಣೆಗೆ ಕೂಡ ಎನ್ನ ಪ್ರಾಣ ಖುಷಿ. ಮಾತಲ ಗೊತ್ತು ಬೋಡು ಪ್ರತಿ ಬಂಜಿಲ ಗೊತ್ತು. ನಮ್ಮ ಒಂದು ದಿನ ಈ ಪುಣ್ಯ ಭೂಮಿ ನಮ್ಮ ಜನ್ಮಭೂಮಿ, ನಮ್ಮ ಕರ್ಮಭೂಮಿ, ನಮ್ಮ ಮಾತೃಭೂಮಿ ಪರ್ಪುನ ಪ್ರತಿ ಒರಿ ಭಾರತೀಯನ ಮುನ್ಪೊಪ್ಪು. ಪೊಣ್ಣು ಇರೆಕ್ ಪುದರ್ ದಿತ್ತತೆ. ಯಾನ್ ಕೋಪುನ ಹಿಡ್ದುಂಬು ಒಂಜಿ ಎಡ್ಡೆ ಪುದರ್ ನಾರ್ದು ಯಾನೇ ಇರೆಕ್ ಪುದರ್ ದಿತ್ತೆ. ಐದು ಬಗ್ಗೆರೆ ಮಾತಾಡಲ ಪನ ಎಂಕ್ ಪುದರ್ ದಿದ್ದಾನೆ. ಯಾನ್ ಎಕಡೆ ಬೈದಚ್ಚೆ ಯಾನ್ ಬಂದಾಗ ಮುಲ್ಪ ಇಲ್ಲ ಪೊಣ್ಣು ಬಂದಿರ್ತಿಲ್ಲ. ಅಲ್ಲಿಗೆ ಏರೋರಿ ಮರಲೆಲ್ಲ ಉಪದ್ರ ಕೊಡೋದಿತ್ತೆ. ಅವು ಪೊಣ್ಣು ಪೋಡಿದಿತ್ತು. ಅಂಚ ಸಮಾಧಾನ ಮಾತ್ರ ಇತ್ತು. ಅವ ಅವು ಸುರತ್ಕಂಡ ಘಟನೆ ನಾನು ಗೊತ್ತ ಮೂಜಿನ ಮಾಡಿ ಇಂತೆಲ್ಲ ಜೊತೆ ಬರ್ತೇನೆ. ಬ್ಯಾಂಡ್ ಬ್ಯಾಂಡ್ ಜಯ ಬ್ಯಾಂಡ್ ಬ್ಯಾಂಡ್ ಬಾರಿ ಮಲ್ಲ ಜೀವ ಈ ಅಪ್ಪತ್ತಿಲ್ಲ. ಯಾನ್ ಎಕಡೆ ಬೈದೆ. ಈ ಬಾರಿ ಖುಷಿ ಬಂಡ ನಮ್ಮ ಕುಟುಂಬದ ಒಂಜಿ ದೇಶ ಕಾಪುನ ಯೋಧೆಲ್ಲ ತಾನು ಬಾರಿ ಖುಷಿ ಆಗಿದೆ. ಹೆಮ್ಮೆ ಮಗ. ಸಬ್ಬಾಸ್ ಅಲ್ಲವೇ ಒಂಜಿ ಬಣ್ಣದ ಬಂಡ್ರಜ್ಜ ಏನ್ ಮಲ್ಲ ಯೋಧೆ ರಿಕ್ಷಾ ಬರ್ಪಯ ಒಂದು ಕಾರು ಉಂಡು. ಮೆರ್ನ ಕಾರು ದೆಪ್ಪನೆ ದೆಪ್ಪನೆ ಅಡಿ ಕಾರು. ಫೋನ್ ಮಾಡ್ತೆ. ನಿನ್ನ ಫೋನ್ ಬಿಸಿ ಬರೋದು. ಅಂಚ ರಿಕ್ಷಾ ಬರೋದು ಸೀದಾ ಬರೋದು. ಬಿಸಿ ಬರ್ತಲ್ಲ ಬರೋಚ. ಕೋಡಿಗೆ ಮಗ. ಎಂಚುಂಡು ಎಂಚುಂಡು ಭಯೋತ್ಪಾದಕ ಜೋರು. ಚಿಕ್ಕಪ್ಪ, ಭಯೋತ್ಪಾದಕನ ಉಪದ್ರವ ಕಮ್ಮಿ ಆಯ್ರುಂಡ ಆಂಡ ಎಂಕಿಲ್ ಸರಿಯಾಯಿನ ಉತ್ತರ ಕೊರೊಂದು ಭಯೋತ್ಪಾದಕರನ್ನು ಬೆಚ್ಚಿ ಬೆಚ್ಚಿ ಹಾಕೋದು. ಬೆಜ್ಜಿ ಬೆಜ್ಜಿದಂತ ರಾಪದ ರಾಪದ ಒಗ್ಗೆರವಲ್ಲಿ ನಮ್ಮ ದೇಶವು ವಿರೋಧಿಲ್ಲ. ಹಾಗಾದ್ರೆ ನಮ್ಮ ಬಾಲ ಕೋಡಿಗೆ ಮಗ, ನಮ್ಮ ಬಾಲ ಅಪ್ಪಚ್ಚಿನ. ಅಚ್ಚ ಬೋಡಿಗೆ ಇರಾಗ ಎಂಕ್ಲೆ ಬೋಡಿಗೆ ಎಂಕಲ್ನ ಎಂಕಲ್ನ ಮೈಂಡ್ ಉಪ್ಪುನು ಒಂಜೆ ಎನ್ನ ದೇಶ ಎನ್ನ ಜನಕುಲು ಈ ಪುಣ್ಯ ಭೂಮಿಯ ರಕ್ಷಣೆ. That's it. ಆತ್ ಬೊಕ್ಕ ಒಂಜಿ ಚಿಕ್ಕಪ್ಪ, ಬೋಡಿಗೆ ಆಪು ಏರ್ನ ಬೋಡಿಗೆ ಆಪು ಏನದ? ಇದರಿಂದ ಬರ್ಪುನ ಭಯೋತ್ಪಾದಕರಿಂದ ಎಂಕ್ಲೆ ದಾಲ ಬೋಡಿಗೆ. ಎಂಕ್ಲೆಗೆ ಬೋಡಿಗೆ ಆಪುನಿ ನಮ್ಮ ದೇಶದ ಉಲೈಡುಪ್ಪುನ ಭಯೋತ್ಪಾದಕ. ನಮ್ಮ ದೇಶದ ನುಪ್ಪು ತಿಂದது, ನಮ್ಮ ದೇಶದ ನೀರಿನ ಬರ್ದು, ನಮ್ಮ ದೇಶದ ಬರೋದು, ನಮ್ಮ ದೇಶದ ಬಗ್ಗೆ ದಾದ ಬಗ್ಲು ಬೋಡಿಗೆ ಆಪು. ಬೊಕ ಈ ಬಿದಾಯ್ತು ಬರ್ಪುನ ಭಯೋತ್ಪಾದಕರಿಗೆ ಗೆನ್ಪು ನೇಜ್. ಬೊಕ ಒಂಜಿ ಚಿಕ್ಕಪ್ಪ, ಯಾನ್ ಮಮ್ಮಿಡ ಶುರುಕ್ಕೆ ಬಂದ ಇರೆಗೆ ಮೂಜಿ ಜನ ಜೋಕುಲು ಉಲ್ಲೆರ್. ಒರಿಯನು ಈ ದೇಶಕ್ಕೆ ಬೋಡಾದ ಬುಡ್ದು ಬುಡ್ಡೆ ಬಂದ. ಆನ್ ಬಿಡು ಬಿಡು. I ಮತ್ತೆ ದಾರಿ ಬಾತೆ ಮುಗಿತೆ. ಒಟ್ಟಾರೆ ಡೈಲಾಗ್ ಒಂದೊಂದು ಮಾತಾಡ ಆಲೋಚನೆ ಮಾಡ್ಬೋದು ಮಾತಾಡ. ದಾರಿ ಬಾತೆ. ನಿಜವಾದ ಡೈಲಾಗ್ ಇಚ್ಛೆ. ಓಕೆ ಓಕೆ. ಮಂಗಳ ಪೆದ್ಯ ಎದ್ದು ಯಾನ್ ಕಾತೋ ನಿಂತಿನ ದಿನ ಇತ್ತು ಬರ್ತಾನೆ. ಹೆಚ್ಚಿನ ಒಂಜಿ ವೀರ ಯೋಧೆ ನಮ್ಮ ಬಿತ್ತಲಿಗೆ ಬಂದಾಗ ಅಪ್ಪದ ಪಿರವದ ಒಂಜಿ ಎಲ್ಲಿ ಯೋಧೆ ಮಾತಾಕಿ ಜೈ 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 ಜೈ. ಕಂಗ್ರ್ಯಾಚುಲೇಷನ್. ಹೆಚ್ಚಿನ ಬಾಲ ಹಣ ಬಣ್ಣ. ರಟ್ಟುಲ. ಅಮ್ಮ ಜೋಕುಲು. ರಟ್ಟು ಜೋಕು. ಅವಳಿ ಚವಳಿ. 10 ವರ್ಷ ದುಬೈ ಇತ್ತದ ಒಂಜಿ ತಾಕತ್ತು. ರಟ್ಟು ಜೋಕು ಹೊರಾನೆ ರಾಜಿ ರಾಜಿ ವರ್ಷ ರಾಯದಲ್ಲ ಕಜಪ್ಪು. ಒಬ್ರ ಡಿಸೈಡ್ ಮಾಡ್ತೀರಾ? ಬಾಲೆ ಉದಾರ ಮಾತ್ರ ಯಾರು ಮಾಡ ಒಂಜಿ ಏನೊಂಜಿ ಆಸೆ. ಬಾಲೆಗೆ ಒಂಜಿ ಕೊಣ್ಣಗ ಕಲಾದಿಲ್ಲ, ಆಣಗ ಕಶ್ಮಲ್. ಕೋಲದಿರ. ಅವು ವರ್ಷ ಇಜಿನ ಪೊಣ್ಣಗ ವಿನೀತದಿಲ್ಲ, ಆಣಗ ಪುನೀತದಿಲ್ಲ. ದಯಬಂಡ ಪುನೀತ್ ರಾಜ್ಕುಮಾರ್ ಮಪ್ಪಿನ ಒಂಜಿ ಧ್ರುವ ತಾರೆ ನಮ್ಮದು ದೂರ ಆ ನೆನಪು ಬೋಡ ಪುನೀತ್ ದೂರ. ಈರು ಬಣ್ಣಗ ಲೇಟ್ ಆಡಿ ನಿಂದು ಜೋಗ್ಲಿ ಪುದರ್ ದೀ ದಾಂಡಿ ಆಣಗ ಸಿದ್ದು ದಿಯೆ, ಪೊಣ್ಣಗ ರಮ್ಯ ಅಂದು ದಿಯೆ. ಸಿದ್ದು. ರಮ್ಯ ಆ ಒಟ್ಟುಗಳು ಎಪ್ಪುನ ಗಟ್ಟಿ ಆಪು. ಸಿದ್ದರಾಮಯ್ಯ ಸಿದ್ದರಾಮಯ್ಯ ಅಪ್ಪ ರಟ್ಟು ಜೋಗ್ಲು ಒಟ್ಟಿಗೆ ಕೊಟ್ಟ. ಅಪ್ಪ ಹೆಂಗಿದ್ದೀರಾ ನೀವು? ಏಪನಿಗೆ? ಸಿದ್ದರಾಮಯ್ಯ. ಶಿವಣ್ಣ. ಪೊಕ್ಕಣ್ಣನ ಮಗೆ. ಉಳೆ ಬರೋಡರ್ದು ಬತ್ತಿನ. ಎನ್ನ ಪಲಯನ ಮಗೆ ವೀರ ಯೋಧೆ. ಚಿಕ್ಕ ಬಂದು ಏರು. ಇದು ಗಂಗಣ್ಣನ ಮಗೆ. ಗಂಗಾ ಎಣ್ಣೆ ಬಣ್ಣ. ಗಂಗಾ ಎಣ್ಣೆ ಬಂಡೆ ಗೊತ್ತಿದ್ದೆ. ಪೊಪ್ಪಲ ಕನ್ನಡ.